ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್ ಅತ್ತಂದು ಒಂದು ಗುಡ್ ನೈಟ್ ಟೈಮ್ ರಾತ್ರಿ ಟೈಮ್ ಇನ್ನು ಏಪಲ ಕಾಣೆ ಗುಡ್ ಮಾರ್ನಿಂಗ್ ಇಡ ಬ್ಲಾಗ್ ಶುರು ಮಾಡ್ಬೋದು. ಇನ್ನು ನೈಟ್ ಟೈಮ್ ಬ್ಲಾಗ್ ಶುರು ಮಾಡ್ತದೆ. ಒಂದು ರೆಸಿಪಿ ಮಂತೊಂದುಲ್ಲ ದೋಸೆದ ಅದಕ್ಕೋಸ್ಕರ ಇತ್ತೇನೆ ಲಾಗ್ ಶುರು ಮಾಡ್ತೀನಿ. ಇನ್ನಿತ್ತ ಲಾಗ್ ಪಾಡ್ನೆ ಹತ್ರ ಇತ್ತೆ ಲಾಗ್ ಪಾಡ್ದು ಫ್ರೆಶ್ ಅಪ್ ಆದ್ ಇತ್ತೆ ಪಿರೊಂಜಿ ಲಾಗ್ ಶುರು ಮಂತೊಂದುಲ್ಲೆ. ಪಿದಾಯ್ಡ್ ಸೌಂಡ್ ಉಂಡು ಒಂಜೋಟು ಬರ್ಸ ಬರ್ಪುಂಡು ಬೊಕ್ಕ ಮಾಮಿನ ಸೀರಿಯಲ್ ಒಂದುಂಡು ಅಂಚೆನ ಉಲಾಯ್ಡ್ ಮುಲ್ಪೈತೆ ಡೋರ್ ಪಾಡ್ದು ವ್ಲಾಗ್ ಮಂತೊಂದುಲ್ಲೆ ವ್ಲಾಗ್ ಶುರು ಮಂತೊಂದುಲ್ಲೆ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂಜಿ ದೋಸೆದ ರೆಸಿಪಿ ಮಂತೊಂದುಲ್ಲೆ ಅದಕ್ಕೋಸ್ಕರ ಇತ್ತೇನೆ ಲಾಗ್ ಶುರು ಮಂತೀನಿ. ಅಲ್ಲಿ ಹೆಂಚಿನ ಪೂರ ನೀರಿಡು ಬೊದುಲಾರೆ ಪಾಡ್ದೆ ಅಂತ ತೋಷ್ಪಾವೆ. ಬೊಳಂತರಿ ರಡ್ ಲೋಟದ ಬೊಳಂತರಿ ಅಂಚನೆ ತಾರೈ ಬೊಕ್ಕ ಒಂಜಿ ಸ್ಪೂನ್ ದತ್ತು ಮೆಂತೆ ಈತೆನ್ ತಾರೇನು ಬೊದುಲಾರೆ ಪಾಡ್ದೆ ಜಾರಿಗಿಲ್ಲ ಮೆಂತೆಲ್ಲ ಬೊದುಲಾರೆ ಪಾಡ್ದೆ ತಾರೆ ಐತಲ್ಲ ವೈಟ್ ಮಾತ್ರ ದೇತೊಂದೆ ಪೇರೆದು. ಹಾಂ, ರಾತ್ರಿ 10 ಗಂಟೆಗೆ ದೋಸೆ ಕಡೆ ಒಂದಿಲ್ಲ ಕೂಡ ಎಲ್ಲೆಲ್ಲ ರಜೆ ಕೊರಿಯರು ಮಕ್ಳಿಗೆ ಬರ್ಸ ಅಂಚಿನ ದಾಲೆಜಿ ಇತ್ತೆ ಚೂರು ಬರೋದುಂಡು. ಈ ಜೋಕುಲು ಬಯಸುಲ್ಲ ಅವೇನೆ ಇದು ವೈದ್ಯ ಹೇಳಿದ್ದು ಹಾಲು ಅನ್ನ ರೋಗಿ ಬಯಸಿದ್ದು ಅವೇನೆ ಪಲ್ಯ ಕಾಂಡು ಭಾರಿ ಖುಷಿ ಇತ್ತ ಬರ್ತೀನಿ ಸ್ಕೂಲ್ದ ಮೆಸೇಜ್ ಬಲ ದೋಸೆ ಕಡೆಕ ಯಾನು ಅರಿಲ್ಲ ಮೆಂತೆಲ್ಲ ಬೊದಲಾರೆ ಪಾಂಡು 4 ಗಂಟೆಗೆ 5 ಬೊಕ್ಕ ಪ್ಲ್ಯಾನ್ ಮಾಡ್ತೀನಿ ನಾನು ದೋಸೆ ಕಡೆ ದಿಕ್ಕ ಬಂದು ಅದಕ್ಕೋಸ್ಕರ 4 ಗಂಟೆನ ಪಾಂಡು ಯಾವುದು ಬೊಳಂತರಿ ಬೇಗನೆ ಬೊದುಲ್ನತ್ತೆ ಅನ್ಸದು 4 ಗಂಟೆ ಪಾಂಡಲೆ ಯಾವುದು ಬೊದುಲ್ದಿನ ಮೆಂತೆ 1 ಸ್ಪೂನ್ ಪಾಡ್ದಿನಿ ಯಾವುದು ಅಂಚನೆ ತಾರ ಆಯ್ತಲ್ಲ ಮಾತ್ರ ವೈಟ್ ಮಾತ್ರ ಕಪ್ಪುದ ಆಯ್ತು ಲಾಸ್ಟ್ ಡಿಪ್ಪುಣತೆ ಅವು ಪೆರೆತಿಜಿ ಅವು ಬೂರಣದ ದೋಸೆದ ಕಲರ್ ಚೇಂಜ್ ಆಪುಣದು ಮಾತ್ರ ಪಾಡ್ಯರೆ ಬಲ್ಲಿಂದ ದಾಲೆಜ್ಜಿ ಇತ್ತೆ ಕಡೆದೆತ್ತಿದ್ದಲ್ಲ ಈತ ದಪ್ಪ ಉಂಡು ನೆಕ್ಕೊಂಚೂರು ಮಿಕ್ಸಿದ ಜಾರ್ ದೆಕ್ಕದಿಯಾನ ನೀರು ನೀರು ಪಾಡ್ಬು ಜಾಸ್ತಿ ತೆಲ್ಪು ಮನ್ಪುಜಿ ಎಲ್ಲ ಕಾಣೆನೆ ಹದ ಸರಿ ಮನ್ಪುಲಿ ಬಂದ ಮಾತ್ರ ಪರಿಮಳ ತಾರ ಇದೆಲ್ಲ ಮೆತ್ತದೆಲ್ಲ ಭಾರಿ ಪರಿಮಳ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿಲ್ಲ ಜೋಕ್ಲಿಗೆ ರಜೆ ಕೋಡ ರಾತ್ರಿ ಗೊತ್ತಾಡು ಸ್ಕೂಲ್ದ ಮೆಸೇಜ್ ಐದು ತುಂಬ ಗೂಗಲ್ಡ್ ಪೂರ ಬರೋಂದಿತ್ತು ರಜೆ ಅಂದು ಅಣ್ಣೆಲ್ಲ ನಂಬರ್ ಆ್ಯಪ್ ಜೊತೆ ಬಂದಿತ್ತು ಬೊಕ್ಕ ಸ್ಕೂಲ್ದ ಮೆಸೇಜ್ ಬತ್ತು ಅವ್ರ ಮರನಾಗ ರಜೆ ಬಂದು ದಾದ ವಿಷಯದಾದ ಗೊತ್ತಿಜ್ಜಿ ಕೋಡದಲ್ಲ ಬರ್ಸಜ್ಜ ನಮ್ಮ ಅಂಚಿ ಇನ್ನಿಲ್ಲ ಅಂಚಿನ ಬರ್ಸಜ್ಜಿ ಚೂರು ದೊಂಬುಲ ಬೈದುಂಡು ಪನಿ ಬರ್ಸ ಉಂಡು ಗಾಳಿ ಬರ್ಸದಾಲೆಜ್ಜಿ ದಾದ ವಿಷಯದಾದ ಗೊತ್ತಿಜ್ಜಿ ರಜೆ ತಿಕ್ಕುಂಡು ಚಾನ್ಸ್ ಮೋಕ್ಲೇನ ಈತೆಲ್ಲಿ ಬಸ್ಸಾಗ್ಲ ರಜೆ ನಾನು ಎಲ್ಲ ಸ್ಯಾಟರ್ಡೆ ಎಲ್ಲ ಇತ್ತುನಲ್ಲ ಒಂಜಿ ಇಜ್ಜಿನಲ್ಲ ಒಂಜಿ ಆ್ಯಕ್ಟಿವಿಟಿ ಡೇ ಆತ ಜಾಲಿ ಮಗ ಜಾಲಿ ಫುಲ್ಲು ಜಾಲಿ ಎಕ್ಸಾಮ್ಗೆ ರೆಡಿ ಆವ್ರು ಈತ ರಜೆ ತಿಕ್ಕಣದ ಓದೋದು ರೆಡಿ ಇಪ್ಪೋಡು ಎಕ್ಸಾಮಿಗೆ ಯಾನ್ ಕೊಡೆ ಬಂದ ಕಡೆದಿದ್ದಿತ್ತತೆ ಹೌದು ದಾದಾತನ್ ತೂಕ ದೋಸೆ ಮನ್ಪುಗ ಬೆಚ್ಚ ದೋಸೆ ಮನ್ಪುಗ ಕೊಡೆ ಕಡೆದಿತ್ತಿನ ಬಂದ ನಿನ್ನೆ ಉಪ್ಪು ಪಾಡ್ದು ಒಂದು ಮಿಕ್ಸ್ ಕೊರ್ಕಲ್ಲ ಹಾಕಿಡು ಬಂದಲ್ಲ ಹಾಕಿಡು ಬೈತಾನೆ ಚೂರಿತ್ತ ನೀರು ಪಾಡ್ಗ ದೋಸೆದ ಹದಕ್ಕನಕ ಕೋಡ ಚೂರು ಮಿಕ್ಸಿನ ತೊರತ್ತದು ಪಾಡ್ತೀನಿ ನಾನು ಜಾಸ್ತಿ ನೀರು ಪಾಡ್ದಿದ್ವಿ ಒಂದು ಅರ್ಧ ಗ್ಲಾಸ್ ನೀರು ಪಾಡುವೆ ಹದ ತೂತು ಬೊಕ್ಕ ಪಾಡೋದು ಬೋಡಲ್ಲ ಬೋರ್ಡ್ ಹಾಕೊಂಡು ಚೂರು ಪಾಡ್ದೆ ಪರಿಮಳ ಎಡ್ಡೆ ತಾರ ಇದೆಲ್ಲಕ ಬರೋದುಂಡು ತಾರದೆನ್ನದ ಸ್ಮೆಲ್ ಬರೋದುಂಡು ರೀತಿ ಯಾವ ಜಾಸ್ತಿ ತೆಲ್ಸು ಅನ್ಪುನಲ್ಲ ಬೊಡ್ಸಿ ವರ್ಷ ತುಪ್ಪದಕ್ಕನ ವರ್ಷಗುಲಾಯ್ ಕಾಡು ದಮ್ಮ ಬೀನಿಲ್ಲ ಒಂದು ರಜೆ ತಿಕ್ಕಂಡು ಕಮ್ಮಿ ಇತ್ತಿನ ಕನ ಕಮ್ಮಿ ಇತ್ತಿನ ಕೋಡೆದ ತುಪ್ಪಗೆ ಫುಲ್ ಆತ ನೆಟ್ ಒಂಚೂರು ಒರಿದಿನ ನೆಕ್ ಬಾರ್ದೆ ನೆಟ್ ಪರತ್ತು ಒಂದು 2 ಸ್ಪೂನ್ ದಾತ ಇತ್ತನ ಒಕ್ಕೊಂದು ಫುಲ್ ಅದ ಗಟ್ಟಿ 11 ವರ್ಷ ಗ್ಯಾಸ್ ಅನ್ನಂದರ ಕಾವಲಿ ಕಾಯದಿತ್ತು ಜನ ಫುಲ್ ಆಯ್ತು ಒಂಜೇಟ್ ಪುಷ್ಪ ದನ ಗಟ್ಟಿ ಆವಡು
ಗಟ್ಟಿ ಒಂದು ಬರೋದು ಗಟ್ಟಿ ಆಗ್ತವೆ. ದಿನ ಹಾಂ ದಪ್ಪ ದೋಸೆ ಮೈಪದ ಆತ ಹದಕ್ಕೆ ಮೈಪುಗ ಸೈಡ್ ಬೇಯ್ತಂಡು ಕುಡೊಂದು ಸೈಡ್ ಚೂರು ಕಾಯಾಗ ಮಕ್ಳಿಗೆ 2 ಸೈಡ್ ಕಾಯಂಡ ಇಷ್ಟ ಹಾಕೊಂಡು ಸ್ಪೆಷಲ್ ದೋಸೆ ಏನು ಚಾಪ್ ಖಾರ ಇದು ಸ್ಮೆಲ್ ಶೋಗಮ್ನದ ತಿನಿಯಾರ ಚಟ್ನಿ ಮಂದಿನ ತಕ್ಕ ಚಟ್ನಿ ತಿನ್ ಚಟ್ನಿ ಚಟ್ನಿ ಇಲ್ಲ ಚಟ್ನಿ ಮಂತಲ್ಲ ಒಂದು ಮಗಲ್ ಮಂತೀನಿ ಚಟ್ನಿಯಲ್ಲಿ ಚಟ್ನಿ ಬೋಡಿಗೆ ಐಕೆ ಬನ್ನಿ ಚಟ್ನಿ ಇರ್ತೀನಿ ಒಂದು ದೋಸೆ ಉಂಡತೆ ಸಾಫ್ಟ್ ಆದ ನಮ್ಮ ಉರ್ದುದ ದೋಸೆ ಮನ್ಪತ್ತೆ ಸೇಮ್ ಅಂಚನೆ ಬೈದನು ಟೇಸ್ಟ್ ಎಲ್ಲ ಸೂಪರ್ ವರ್ಷ ಬಾರಿ ಖುಷಿಟ್ಟಿತ್ತೆ ಕೊಡ ರಜೆ ಇನ್ನಿ ರಜೆ ಅಂತ ರಾಶಿ ರಾಶಿ ಬರ್ತದೆ ಹೋಮ್ವರ್ಕ್ ಆಯ್ತು ಸ್ಕೂಲೇ ಆಯ್ತದ ಹೆಂಗೆ ಗೊತ್ತಿತ್ತು ನಿಂಗೆ ಇಡೀ ರಜೆ ಕೊರಂಡ ದಾದಾಂಡಲ್ಲ ಬರ್ಪುಣುಂದು ಬರಲ್ಲ ಇಜಿನ ಇತ್ತು ಟಿ ವಿ ಡ್ಯಾನ್ಸ್ ಮತ್ತು ಶುರು ಆಪಣತ ಒಂದು ಮಧ್ಯಾಹ್ನ ಮುಟ್ಟ ಇಜ್ಜ ಹಿಂದಿಲ್ಲ ಮ್ಯಾಥ್ಸ್ ಅಲ್ಲದ ಬರು ಇತ್ತೆ ಮಧ್ಯಾಹ್ನ ಮುಕ್ಕ ಬೇತೆ ಮಿಸ್ ಅಂದ್ ಬರಂದ ಕುಲ್ಲ ಅಂದ್ ಅಕುಲ್ ಮನ್ಪೋಡತ್ತ ಒಂದು ರೆಡಿ ಬೇತೆ ಮಿಸ್ ನಕುಲು ಇನ್ನು ಓಪೂರ ಎತ್ತುಂಡು ಹಿಂದಿ ಕ್ಲಾಸ್ ಇತ್ತುನಾ ಮ್ಯಾಥ್ಸ್ ಸೈನ್ಸ್ ಸೋಷಿಯಲ್ ಅಂಜನ ಸೈನ್ಸ್ ಬಾರು ಓಪುರ ಉಂಡು ಲೈತ್ ಅಕ್ಲ ಬರ್ಪುಂಡಿನಿ ಬರೋಡೆ ದಾನನಿಕ್ ಭಾರಿ ಜಾಲಿ ಆತ ಬೋಡ ರಜೆ ಸ್ಕೂಲ್ ಅವ ನಾಚಿಕೆ ನೆಜ್ಜಿಯ ಕೂಡ ರಜೆ ಬೋರ್ಡಿಗೆ ಎಂಕ್ಲಿಗೆ ಒಂಜಿ ಕರೆಂಟ್ದ ಪ್ರಾಬ್ಲಮ್ ಒಂಜಿ ವಾರದಿಂದ ಕರೆಂಟ್ ಗೊಂಜಿ ದಾದಂದು ಇಜ್ಜಿ ಏನೊಂಜಿ ಎಗ್ ಮಸಾಲ ಮನ್ಪುಗ ಸ್ಪೆಷಲ್ ಕಜಿಪೊಂಜಿ ಬೇತೆ ಸ್ಟೈಲ್ ಎಗ್ದ ಕರಿ ಎಗ್ ರೋಸ್ಟ ಎಗ್ ಗೀ ರೋಸ್ಟ ಎಂಚಿನ ಒಂಜಿ ಮಲ್ಪುಗ ಪಂದ್ಪುರ ರೆಡಿ ಮಂತದಿತ್ತೆ ಕರೆಂಟ್ ಇಜ್ಜಿ ಅಂಚನಿದೆ ಸುಮಾರು ದಿನದಿಂದ ಕರೆಂಟ್ ಇಪ್ಪುಜಿ ಎಂಕ್ಲಿಗೆ ದಾದ ಪ್ರಾಬ್ಲಮ್ ಓರ ಲೈನ್ ಮ್ಯಾನ್ ಬತ್ತದು ತೂದು ಸರಿ ಮಂತ ಪೋಪೇರು ಕೂಡ ಒಂತೆ ಮಂದನಿಪಿರ ಅಂಚನೆ ಇತ್ತೆ ಬಯ್ಯ ಮುಟ್ಟ ಬರ್ಪೂಜೆ ಅಂದ್ರೆ ಟೆನ್ಷನ್ ಇತ್ತು ನಿಂಗೆ ನಾ ಅಲ್ಪ ಉಂಡು ಬೇಲೆ ಅರ್ಧ ఒక ಫೋನ್ ಅಂತೆ ಲೈನ್ ಮ್ಯಾನ್ ಬರ್ಪುಂಡು ಬಂಡೆ ಇತ್ತೆ ತೋರ್ತು ಬರ್ಪುಂಡು ಬರ್ತಿಲಾಗ ರಪಕ್ಕೊಂಜಿ ಕಜಿಪ್ ಮನ್ಪುಡು ಕರೆಂಟ್ ನಮಕ್ ದಾದಪುರ ಬೇಲೆ ನಾವೇನಾರು ಮುಗಿತು ಬಿಡ್ಡ ಬೊಕ ಪೋಂಡಲ್ಲ ಪಾಡು ಅಂಚಿ ಬೊಕ ಬಯ್ಯದಲೆ ಬತ್ತಂಡು ನಾನು ಎಗ್ ಗೀ ರೋಸ್ಟ್ ಮನ್ಪರ ಎಗ್ ನಿಂಚ ರೌಂಡ್ ಕಟ್ ಮಂತ ದಿಯೋಡು ಇಡೀ ಪಾಂಡೆ ಎಡ್ಡೆ ಆಪುಜಿ ಇತ್ತೆ ಮಸಾಲಾಗ ಕೊತ್ತಂಬರಿ ಚೂರು ಜೀರಿಗೆ ಚೂರು ದಾಸೆಮಿ ಚೂರು ಎಡ್ಡೆ ಮುಂಚಿ ಒಂಜಿ 4 ಮೆಂತೆ ಒಂದು ಡ್ರೈ ಫ್ರೈ ಮಂತೊಂದುಲ್ಲೆ ನೆಕ್ ದಾಲ ಪಾರ್ದುಜಿ ಎಣ್ಣೆ ಪೂರ ಯಾವ ಫ್ರೈ ಏನು ಒಂಜಿ 10 ಎಸಲ್ ಬೆಳ್ಳುಳ್ಳಿ ಅಂಚನೆ ಯಾನ ನೀರುಡು ಬೊದುಲರೆ ದಿತ್ತಿನ ಅಂಚಿನ ಬೀಜ ಒಂಜಿ 5 ಉಂಡು ನೆಟ್ 5 ತಾಜುಂಡು ಬೊಕ ಮುಂಚಿಲ ಅಂಚನೆ ಬೊದುಲರೆ ಪಾಡ್ದಿದ್ದಿತ್ತೆ ಒಂಜಿ 10 ಮುಂಚಿ
ಈ ನೀರು ನಮ್ಮ ಕಡೆಯರು ಯೂಸ್ ಮಾಡ್ಕೊಳ್ಳಿ ಯಾನ ದೆಕ್ಕದು ಬೇತೆ ನೀರು ಪಾಡ್ದಿದ್ದಿತ್ತೀನಿ ಇತ್ತನಕ್ಕೆ ನಮ್ಮ ಫ್ರೈ ಮಂತಿನ ಅಂಚಿನ ಮಸಾಲ ಪುಳಿ ಅಂಚನೆ ಮಂಜದ ಪೊಡಿ ಪಾಡ್ದು ಮುಂಚೆ ಬದಲು ಪದಿನ ನೀರಿಡು ಕಡೆ ಎಣ್ಣೆ ಅಣ್ಣ ರೆಪ್ಪುನು ಯಾನಿತ್ತೆ ಫಸ್ಟ್ ಚೂರು ತುಪ್ಪ ಪಾಡುವೆ ದಯಪಂಡ ಎಗ್ ಗೀ ರೋಸ್ತತೆ ಒಂಚೂರು ಜಾಸ್ತಿ ತುಪ್ಪ ಒಂದು ಎಣ್ಣೆಲ್ಲ ಪಾಡೋಡು ಒಂದು ಎಣ್ಣೆಲ್ಲ ಪಾಡುವೆ ಇತ್ತೊಂದು ಮಲ್ಲ ನೀರುಳ್ಳಿ ಇಂಥ ಸ್ಮಾಲ್ ಸೈಜ್ ಕಟ್ ಮಾಡಿದೆ ಬೇವ್ರೆ ಹೋಮ್ ಮೇಡ್ ಗೀಟ್ ಉಂಡತೆ ನೀರುಳ್ಳಿ ಫ್ರೈ ಅನ್ನ ಕೊಂಚ ಪರಿಮಳ ಬರ್ಕೊಂಡು ಏರ್ಲೆನ್ನೋಡು ರೋಡ್ ಪೋಪಿನ ಹಾಕೊಂಡು ಮುಕ್ಕುದು ಅದನ್ನ ಸ್ಪೆಷಲ್ ಬಿರಿಯಾನಿ ಮಂತೊಂದುಲ್ಲೆರಂದು ಅಂಚ ಪರಿಮಳ ಮಸಾಲ ಪಾಡ್ಗ ಒಂದು ಮಸಾಲೆ ಎಲ್ಲ ಆಯ್ಕಡು ಫ್ರೈ ಆವಡು ದೇಪಂಡ ನಮ್ಮ ಪಜ್ಜಿ ಪಾಡ್ದಿನಂತೆ ಮುಂಚೆ ಮಾತ ಅದಕ್ಕೋಸ್ಕರ ಇತ್ತ ಮಿಕ್ಸಿ ತೊರತಿನ ನೀರ್ಲ ನೆಕ್ ಪಾಡುವೆ ಮಸಾಲದ ನೀರು ಚೂರು ಪಾಡುತ್ತೆ ದೇಪಂಡ ತಿಕ್ಕಾಪುಂಡು ನಮ್ಮ ಬೀಜ ಪೂರ ಪಾಡ್ದತೆ ಅಂತ ತಿಕ್ಕಾಪು ನಾನು 1 ಗ್ಲಾಸ್ ನೀರು ಪಾಡುವೆ ಉಪ್ಪು ಅಂಚನೆ ನೆಕ್ ಸಕ್ಕರೆ ಪಾಡೋಡು ಬೆಲ್ಲಲ ಪಾಡುವೆ ಕೆಲವೇ ನಾನು ಸಕ್ಕರೆ ಪಾಡೊಂದುಲ್ಲ ಇದು ಪೂರ ಪಾಡ್ದು ಮಸಾಲ ಫ್ರೈ ಆವರೆಗೆ ಇಯೋಡು ಏತು ಫ್ರೈ ಆವಡು ಪಂಡ ಆಯಿಲ್ ಮಿತ್ತು ಬರೋಡು ಮಸಾಲದ ಕಲರ್ ಚೇಂಜ್ ಆವಡು ತುಲೆ ಕಡೆ ನೀರು ಇತ್ತನದು ಇಟೆ ಮುಟ್ಟೆ ಇತ್ತನ ಅದೆಪ್ಪು ಇತ್ತೆ ಆಜಿದ ಇಡೆ ಬೈತಂಡು ಇಂಚ ಆವಡು ತುಲೆ ನಮ್ಮ ಪಾದನೆಗೆ ಈ ಆಯಿಲ್ ಪೂರ ನೆಟ ಸೈಡ್ ಬರ್ರೆ ಸ್ಟಾರ್ಟ್ ಆವಡು ಥಿಕ್ನೆಸ್ ತುಲೆ ಬೊಕ್ಕಲೊಂದು ಚೌಲಿ ಅನ್ನಂಗ ಫುಲ್ಲು ಗಟ್ಟಿ ಹಾಕೊಂಡ್ರು ಈ ಟೈಮ್ ಬಣ್ಣಕ್ಕೆ ಹೆಗ್ಗು ಪಾಡ್ಗ ಉಪ್ಪು ಖಾರ ಮತ್ತು ಸರಿ ಉಣ್ಣ ತೂತು ಹೆಗ್ಗು ಪಾಡ್ಗ ಇನ್ನ ಮೆಲ್ಲ ಮೆಲ್ಲ ಎತ್ತಿಗೆ ಬೇನೆ ಹಾಪನ ತೂನಗನೆ ಬಾಯಿ ನೀರು ಬರ್ಪುಜ ಕಲರ್ ಕಲರ್ ರೆಡ್ ಕಲರ್ ನಾನು ಒಂಚೂರು ನೆಟ್ಟು ಮಸಾಲ ಒಯ್ತು ನಡ್ತೆತ್ತಿ ಒಂಜಿ ಮಸಾಲೆಡ್ ಒಂಜಿ 2-3 ನಿಮಿಷ ಬೇಯ್ಯಾಡು ಟೇಸ್ಟ್ ಏನಂಚಿನ ಎಗ್ ಗೀ ರೋಸ್ಟ್ ರೆಡಿ ಆಂಡು ತೂನಗನೆ ಕಲರ್ಫುಲ್ ಅದು ಬಾಯ್ಡ್ ನೀರು ಬರ್ಪುಂಡು ಟೇಸ್ಟ್ ಮತ್ತು ಸೂಪರ್ ಒಂದು ನನಲಂತೆ ತಿಕ್ಕಾಪುಂಡು ಚೌಲಿ ಅನಾಗ ತೂಲಿತ್ತೆ ಡ್ರೈ ಆತನು ಯಾಕಡೆ ಪಂಜನ ಬುಕ್ಕ ಡ್ರೈ ಆಪನ್ ಬಂದು ಜಾಸ್ತಿ ಚುಚ್ಚೂರಿ ಯಾವುದು ಖಾರ ಖಾರ ಯಾಕಂದ್ರೆ ತಾರಾಯಿ ಕೂಡ ಪಾರ್ದಿತ್ತು ನಮ್ಮ ವರ್ಷ ಅಲ್ಲ ವರ್ಷ ಎಕಾಚಿಂಚ ಕಾತುಕೊಂಡೆ ಮನಸ್ಸಲ್ಲಿ ಇನ್ನೇ ಎದುರು ಸಿಟ್ ಔಟ್ ಕುಲ್ಲು ಕದೆ ಶೋಕಾಪು ಕುಲ್ಲು ಅನಸ್ ಮಾಡ್ತಾರೆ ಪಿದಾಯ್ಕುಲು ಒಂದು ವನಸ್ ಉಂಟುಂಡು ಚಾರಡ್ ಪೂರ ಪಿದಾಯಕ್ ಅರ್ಧ ಗಂಟೆ ಬರ ಬರ್ಸ ಬರೊಂದು ನಂಚ ಮಿತ್ತೆ ಪಾರ್ದು ಶೋಕಾಪು ಅದು ಶೋಕ ಆಗ್ತದ ಯಾನ್ನ ಕುಲ್ಲು ನನ್ನ